ನಮಸ್ಕಾರ ಮಾತಿರಿಗ್ಲಾವ್ ಇದ ಈದ್ ಜೋರು ಬರ್ಸ ಬನ್ನಗ ಉಲೈಕೊಲೊಂದು ತಾದಾಣಲ ಬೆಚ್ಚ ಬೆಚ್ಚ ತಿನ್ನೋಡೊಂದು ಹಾಪುಣತೆ ಎಸ್ ಎಂಕಂತೂ ಏನಿದಾಯ್ಕು ಅಮ್ಮ ಎಲ್ಲೇ ಉಪ್ಪುನಗ ಮಂತೊಂದಿತ್ತಿನ ಅರಿತ ಒಡೆಲ ಆ ಮಣ್ಣದ ಬಿಸಿಲಿಡ ಮಂತೊಂದಿತ್ತಿನ ಕೋರಿದ ಕಜಿಪುಲ ಮಸ್ತಿ ನೆನಪಾವೊಂದುಂಡು. ಸೊ ಯಾನಿನಿ ಇಲ್ಲಲ್ಲಿ ವಡೆ ಮಂತೊಂದುಲ್ಲೆ ಐತೊಟ್ಟಿಗೆ ಕೋರಿದ ಕಜಿಪುಲ ಯಾನ್ ಎಂಚ ವಡೆ ಮನ್ಪುಂದು ನಿಕ್ಲೆಗ್ ಡೀಟೇಲ್ ಆದ್ ತೋಜೋದ್ ಕೊರ್ಪೆ. ಸೊ ನಿಕ್ಲ ಇಲ್ಲ ಇನ್ನು ಟ್ರೈ ಮನ್ಪೊಲಿ. ಎಂಕಂತೂ ಊರಿದ ಕೋರಿದ ಕಜಿಪು ಪಂಡ ಮಸ್ತ್ ಇಷ್ಟ. ವಡೆಕ್ಕಂತೂ ಎಡ್ಡೆ ಕಾಂಬಿನೇಷನ್ ಐಕಿನಿ ಯಾನ್ನ ಊರಿದ ಕೋರಿದ ಮಾಸನೆ ಇಪ್ಪತ್ತೊಂದು ಬೈದೆ. ಸೊ ಊರಿದ ಕೋರಿ ಒಂಚೂರು ಬೇಯರಿಗೆ ಟೈಮ್ ತಾಗೊನೆದ್ದಾದ್ ಐನು ಶುರುಕು ನಮ್ಮ ಎಡ್ಡಿಡ್ ಕ್ಲೀನ್ ಮಂತದ್ ಬೇಯರೆದಿವಂಗ. ಮುಲ್ಪ ಸುಮಾರು 1 kg ಕೋರಿದ ಮಾಸ ಉಂಡು. ಅವು ಬೇಯರೆಗ್ ಎಂಕ್ ರಡ್ಡ್ ಮಲ್ಲ ಮಲ್ಲ ಸೈಜ್ ನೀರುಳ್ಳಿ ಆಡಲ ಬೋಡಾಪುಂಡು. ಐಕ್ಯಾನು ಫಸ್ಟ್ಗ್ ರಡ್ಡ್ ನೀರುಳ್ಳಿನ ತೆಕ್ಕದು ಎಲ್ಲಿಯಗಾದ್ ಕಟ್ ಮಂತುದಿ ಒಮ್ಮೆ. ಎಂಕಂತೂ ಮಣ್ಣದ ಬಿಸಿಲಿಡ್ ಕಜಿಪು ಮನ್ಪನೆ ಪಂಡ ಮಸ್ತ್ ಇಷ್ಟ. ಈ ತುಂಬು ಪೂರ ತಿಕ್ಕಿಲಿಡ್ ಸೂಪ್ ಉತ್ತದು ಮಣ್ಣದ ಬಿಸಿಲಿಡ್ ಕೋರಿದ ಕಜಿಪು ಮಂತೊಂದಿತ್ತರತೆ ಆ ಟೇಸ್ಟ್ ಅಂತೂ ಪನ್ನೀರನೇ ಸಾಧ್ಯ ಇಜ್ಜಿ. ನಮಕಂತೂ ಮೂಲು ತಿಕ್ಕಿಲಂತೂ ಇಜ್ಜಿ ಅಟ್ಲೀಸ್ಟ್ ಗ್ಯಾಸ್ ಮಿತ್ತ ಆಡಲ ಮಣ್ಣದ ಬಿಸಿಲದ ಇದು ಕಜಿಪು ಮನ್ಪು ಕಾಂದು. ಮುಲ್ಪ ಯಾನು ಬಿಸಿಲಿಗೆ 2 ಸ್ಪೂನ್ ತಾರಾಯ್ದ ಎಣ್ಣೆ ಪಾಡ್ದು ಇಲ್ಲಿಗೆ ಕಟ್ ಮಂತದಿದ್ದಿತ್ತತೆ ನೀರುಳ್ಳಿ ಐನ್ಲ ಪಾಡ್ದು ಎಡ್ಡೆಡು ಫ್ರೈ ಮನ್ಪು. ನೀರುಳ್ಳಿ ಫ್ರೈ ಆನಗನೆ ಐಕೊಂಚೂರು ಕಲ್ಲುಪ್ಪು ಪಾಡ್ಯರಂಡ ನೀರುಳ್ಳಿ ಬೇಗನೆ ಫ್ರೈ ಆಪುಂಡು. ಬೊಕ್ಕ ಒಂಚೂರು ಜಾಸ್ತಿ ಕರಿಬೇವುದ ತಪ್ಪುಲ ಪಾಡ್ಲೆ. ಕರಿಬೇವುದ ತಪ್ಪು ಜಾಸ್ತಿ ಪಾಡ್ಯರಂಡ ಕೋರಿಲ ಎಡ್ಡೆ ಪರಿಮಳ ಬರ್ಪುಂಡು. ನನ 1 ಸ್ಪೂನ್ ಮಂಜಲ್ದ ಪೊಡಿ ಪಾಡ್ದು ಕ್ಲೀನ್ ಮಂತದಿದ್ದನ ಕೋರಿದ ಮಾಸನ್ಲ ಪಾಡ್ದು ಎಡ್ಡೆಡು ಮಿಕ್ಸ್ ಮಂತದ್ದು ಬೇಯರೆದಿಲಿ. ಬೇಯರೆ ದೀನಗನೆ ನಿಕಲು ಏತು ಬೋಡು ಆತು ಕಲ್ಲು ಪುಲ್ಲ ಪಾಡ್ಲಿ. ಬೇರೆ ದೀನಗನೆ ನಿಕಲು ಕರೆಕ್ಟ್ ಆದ ಉಪ್ಪು ಪಾಡ್ಯರಂಡ ಕಜಿಪುದ ಟೇಸ್ಟ್ ನನಲ ಎಡ್ಡೆ ಬರ್ಪುಂಡು. ನಮ್ಮ ಕುಡ್ಲದಕ್ಕಲು ತಾರೈ ಪಾಡನೆ ಮನ್ಪುನ ಅಡಿಗೆ ಮಸ್ತ್ ಕಮ್ಮಿ. ನಮಕ ಹೆಚ್ಚಾದ ತಾರೈ ಮಾತೆಕ್ಲ ಬೋಡೆ ಬೋಡು ಅಡ ಐನು ಕುಲೋಂದು ಪೆರದನಡು ಪೆರಿಪುನ ಕೆಲಸ ಏರಿಗಾವು. ಐಕ್ ಎನಡ ಇಪ್ಪುನ ಈ ತಾರೈ ಪೆರಪುನ ಮೆಷಿನ್ ಇದ್ದಾದು ಎಂಕಂತೂ ಮಸ್ತ್ ಹೆಲ್ಪ್ ಆವೊಂದುಂಟು. ಮುಲ್ಪ ವಡೆ ಮನ್ಪೆರೆಗತೆ ತಾರೈನು ಚೂರು ಮೆತ್ತದ ಮೆತ್ತ ಮಾತ್ರ ಪೆರೆವೆ ಅಡೀತ ಪೆರೆರೆ ಪೋರ್ಚಿ ಅಡಿತ ಪಾಟನ್ ಬೋಡೆತನ ನಿಕ್ಕಲು ಕಜಿಪುಕು ಪಾಡುಲಿ. ತುಲೆ ಇಂಚ ಯಾನು ಮುಲ್ಪ ಖಾಲಿ ಮಿತ್ತದ ಮಾತ್ರ ಪೇರೆತ್ತೆ ಐನ್ ಮಾತ್ರ ಯಾನು ವಡೆಕ್ಕ ಯೂಸ್ ಮಂತೊಂದುಲ್ಲೆ. ಎಂಕ್ ನನ್ನ ವಡೆತ ಹಿಟ್ಟು ಮನ್ಪೆರೆಗ್ ಕೆಲವು ಸಾಮಾನ್ ಫ್ರೈ ಮನ್ಪೆರೆ ಉಂಡು. ಐಕಿ ಅನಿ ಪಾತ್ರೆನ್ ದೀವನೊಂದುಲ್ಲೆ. ಸೊ ಈ ಪಾತ್ರೆ ಬೆಚ್ಚಾನಾಗ ಐಕ್ 1 ಚಮಚದಾತು ಜೀರಿಗೆ ಪಾಡಿಯೆ 3 ಚಮಚದಾತು ಉರ್ದುದ ದಾಲ್ ಪಾಡಿಯೆ ಐನು ಶೋಕುಡೆ ಫ್ರೈ ಮನ್ಪೊಡು. ಯಾನ ನಿಕ್ಲೆ ಮುಲ್ಪ ತೋಜಾ ಒಂದುಲ್ಲದೆ ಅಂಚನೆ ಎಡ್ಡೆಡೆ ಫ್ರೈ ಮನ್ಪುಲಿ. ದಾಯಪಂಡ ನೀನು ನಮಕ್ ಪೊಡಿ ಮನ್ಪೆರೆಗೊಂಡು ಅಂಚಾದು ಅವು ಎಡ್ಡೆಡೆ ಕೆಂಪು ಆಪುನೇಟ ಫ್ರೈ ಆವುಡು. ಸೊ ಒಂದು ಮಾತ ಎಡ್ಡೆಡೆ ಫ್ರೈ ಆಯ್ಬೊಕ್ಕ ಐನೊಂಜಿ ಬೇತೆ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಂತದ ಸೈಡ್ಗೆ ದಿ. ಇತ್ತೆ ಮುಲ್ಪ ಯಾನು ಸುಮಾರು 1 ಕಪ್ಪದಾತು ಉರ್ಪಿಲ್ ಅರಿನ ತೆಕ್ಕು ದೀದಿತ್ತೆ ಐಲ್ಲ ಫ್ರೈ ಮಂತೊಂದುಲ್ಲೆ. ನೆಲ್ಲ ನಮಕ್ ಪೊಡಿ ಮನ್ಪೆರೆಗೊಂಡು ಉರ್ಪೇಲ್ ಅರಿ ಗೊತ್ತುಂಡತೆ ಅವು ಮಸ್ತ್ ಗಟ್ಟಿ ಉಪ್ಪುಂಡು. ಅಂಚಾದವು ಮಸ್ತ್ ಸರಿಯಾದ ಫ್ರೈ ಆಂಡ ಮಾತ್ರ ನಿಕ್ಲೆಗ್ ಸುಲಾಬಡ್ ಪೊಡಿ ಮಲ್ಪೊಲಿ. ಹಾ ಉರ್ಪೇಲ್ ಅರಿನ ಪೊದುಪುನಗ ಚೂರು ಜಾಗ್ರತೆ ಉಪ್ಪುಲಿ. ದಾಯಪಂಡ ಅವು ಫ್ರೈ ಆವೊಂದು ಬನ್ನಗ ಇಂಚ ರಟ್ಟುಡು. ಮುಲ್ಪ ಯಾನು ತೋಜಾ ಒಂದುಲ್ಲತೆ ಈತ್ ಫ್ರೈ ಆವುಡು ಉರ್ಪೆಲರಿ. ನನ ಯಾನಿ ಫ್ರೈ ಮಂತುದಿಯೋ ಒಂದತೆ ಜೀರಿಗೆ ಉರ್ದುದ ದಾಲು ಬೊಕ್ಕ ಉರ್ಪೆಲ್ ಅರಿ ಅವು ಚೂರು ಚೌಲಿ ಆಯಿ ಬೊಕ್ಕ ಐನು ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಪೊಡಿ ಮಂತೊಂದುಲ್ಲೆ.
ಜಾಸ್ತಿ ನೈಸ್ ಆದ ಪೌಡರ್ ಆವಡೊಂದು ದಾಲ ಇಚ್ಚಿ ವಡೆ ಮನ್ಪೆರೆಗೆ ನನ ಎಂಕ ಪೊಲಂತೆ ಅರಿಲ ಬೋಡು ನೀನು ಯಾನು ಒಂಜಿ 2 ಗಂಟೆಗೆ ತುಂಬೆ ಪೊದುಲೆರಿಗೆ ಪಾರ್ದಿತ್ತೆ. ಸೊ ಐನ್ಲ ಇತ್ತೆ ಮುಲ್ಪ ಕ್ಲೀನ್ ಮಂತೊಂದುಲ್ಲೆ ಮುಲ್ಪ ತೋಜ ಒಂದುಲ್ಲದೆ ಈ ಕಪ್ ನೆಟ್ಟಿ ಯಾನು ಸರಿಯಾದ 2 ಕಪ್ ಪೊಲಂತೆ ಅರಿಲ 2 ಕಪ್ ಪೆರಿದಿನ ತಾರೆಲದೆ ತೊಂದು ಮಿಕ್ಸಿ ಜಾರಿಗೆ ಪಾರ್ದು ಕಡೆ ಒಂದುಲ್ಲೆ ನಿಕ್ಲೆಡ ಕಡೆಪುನ ಕಲ್ಲು ಇತ್ತಂಡ ಅವು ನನಲ ಎಟ್ಟೆ ಐಟ್ ನಿಕ್ಲೆಗೆ ಕಡೆ ಒಲಿ ಅಪಗ ಆಯ್ನಾತ್ ಗಟ್ಟಿ ಆದಿ ಕಡೆ ಹಾಪುಂಡು ಮುಲ್ಪ ಏನಡ ಕಲ್ಲು ಇಚ್ಚಿ ಐಕೆ ಯಾನು ಮಿಕ್ಸಿ ಜಾರ್ ಯೂಸ್ ಮಾಡ್ತೊಂದುಲ್ಲೆ ಕಡೆನಗನೆ ನಿಕಲು ಏತು ಬೋಡು ಆತು ಕಲ್ಲು ಉಪ್ಪುಲ್ಲ ಪಾಡ್ದೆ ಕಡೆ ಶುರುಕು ನಿಕಲು ನೀರು ಪಾಡಂದೇನೆ ಐನ್ ಚೂರು ಪೊಟ್ಟು ಗ್ರೈಂಡ್ ಮಾಡ್ಲಿ ಐತು ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸದಾತು ನೀರು ಪಾಡ್ದು ಬೊಕ್ಕ ಕಡೆಲೆ ಜಾಸ್ತಿ ನೀರು ಪಾಡರೆ ಪೋರ್ಚಿ ನಮಕ್ ಆಯ್ನಾತ್ ಏತು ಆಪುಂಡು ಆತು ಗಟ್ಟಿಯೇ ಕಡೆಲೆ ಮೂಲ್ ತೋಜ ಒಂದುಲ್ಲತೆ ಈ ಕನ್ಸಿಸ್ಟೆನ್ಸಿ ನಾಡಲ ನಿಕಲು ಕಡೆ ಓಡಾಪುಂಡು ಪೂರ ಅರಿಲ್ಲ ತಾರ ಇಲ್ಲ ಕಡೆದಾಯಿ ಬೊಕ್ಕ ಒಂಜಿ ಮಲ್ಲ ಪಾತ್ರೆಗೆ ಪಾರ್ದು ಒಂಜಿ ಸತಿ ಎಡ್ಡೆ ಮಿಕ್ಸ್ ಮನ್ಪು ನನ್ನ ಎಕಡೆ ನಾನು ಪೌಡರ್ ಮಂತದಿದ್ದತೆ ಉರ್ಪೆಲರಿ ಉರ್ದುದ ದಾಲು ಜೀರಿಗೆ ಆ ಪೌಡರ್ನ ಈ ಬುಲಂತರಿದ್ದ ಬಂದಗ ಪಾಡ್ದು ಚೂರ್ ಚೂರೆ ಪಾಡ್ದು ಮಿಕ್ಸ್ ಮಂತೊಂದು ಉಪ್ಪುಲೆ ನಮ್ಮ ಚಪಾತಿ ಮನ್ಪುನಾಗ ಎಂಚ ಹಿಟ್ಟು ಕಲಸವಾತೆ ಸೇಮ್ ಅವೇ ಕನ್ಸಿಸ್ಟೆನ್ಸಿ ಬರ್ಪುನಾತ್ ಪೌಡರ್ನ ಪಾರ್ದು ಕಲಸ ಉಂಡಿಪ್ಪುಲೆ ಜಾಸ್ತಿ ಗಟ್ಟಿಲ ಆಯಿರಬಲ್ಲಿ ನೀರ್ಲ ಇಪ್ಪೆರಬಲ್ಲಿ ಯಾನು ಮುಲ್ಪ ನಿಕ್ಲಿಗೆ ತೋಜ ಒಂದಲ್ಲದ ಅವೇ ರೀತಿಯ ಹಿಟ್ಟನ್ನು ಕಲಸದು ಒಂಜಿ 20 ನಿಮಿಷ ಸೈಡ್ಗೆ ತೀದುಪ್ಪುಲೆ ವಡೆತ ಮಿಕ್ಸ್ ರೆಡಿಯಾನಗ ಮೂಲಿಗೆನ್ನ ಕೋರಿಲ ಬೀತದುಂಡು. ಸೊ ಇತ್ತೆ ಕೋರಿದ ಕಜಿಪುಗು ಬೋಡಾಯಿನ ಮಸಾಲೆನು ರೆಡಿ ಮಂತೊನ್ಗ ಐಕ್ ಬೋಡಾಯಿನ ಐಟಮ್ಸ್ ಪೂರ ಯಾನು ಮುಲ್ಪ ರೆಡಿ ಮಂತಿದೆ ದೀವೊಂದು ಇತ್ತೆ ಒಂಜಿ ಬಾಣಲೆದೆ ತೊಂದು ಐಕ್ 2 ಚಮಚದಾದ ತಾರಾಯ್ದ ಎಣ್ಣೆ ಪಾರ್ದು ಒಂಜಿ 15-20 ಕೆಂಪು ಮುಂಚಿನ ಪಾರ್ದು ಎಡ್ಡೆ ಫ್ರೈ ಮಂತೊನೋಡು ಅವು ಸರಿಯಾದ ಫ್ರೈ ಆಯಿ ಬೊಕ್ಕ ಐನು ಒಂಜಿ ಸೈಡ್ ಪ್ಲೇಟ್ಗು ತೆಗ್ಸಿಕೊಡು ನನ್ನ ಅವೇ ಬಾಣಲೆಗು ಕುಡೋ ಚೂರು ತಾರಾಯ್ದ ಎಣ್ಣೆ ದೆತ್ತೊನ್ಮೆ ಮುಲ್ಪಯಾನ ಅರ್ಧ ಕಪ್ಪದಾದ ಬೆಳ್ಳುಳ್ಳಿನ ಚೂರು ಜಜ್ಜದು ದೀವೊಂದಿತ್ತೆ ಐನು ಆ ಎಣ್ಣೆಗೆ ಪಾರ್ದು ಫ್ರೈ ಮಂತೊನ್ಮೆ ಅವಾದ ಬೊಕ್ಕ 2 ಮೀಡಿಯಂ ಸೈಜ್ದ ನೀರುಳ್ಳಿಲ ಕಟ್ಟು ಮಂತದ ಪಾರ್ದು ಐನ್ಲ ಐತೊಟ್ಟಿಗೆ ಫ್ರೈ ಮಂತೊನ್ಮೆ ಮೂಲು ಇತ್ತೆ ನೀರುಳ್ಳಿಲ ಬೆಳ್ಳುಳ್ಳಿಲ ಚೂರು ಫ್ರೈ ಆವುದು ಬಂದಾಗ ಐಕ್ ಒಂತೆ ಜಾಸ್ತಿಯೇ ಕರಿಬೇವುದ ತಪ್ಪುಲ ಪಾರ್ದು ಫ್ರೈ ಮಂತೊನ್ಮೆ ಬೊಕ್ಕ ಒಂಜಿ ಅರ್ಧ ಚಮಚದಾದ ಮಂಜಲ್ದ ಪೊಡಿಲ ಪಾಡೊಂದುಲ್ಲೆ ಇದು ಪೂರ ಒಂತೆ ಫ್ರೈ ಆನಾಗ ನೀರುಳ್ಳಿನ ಬರೀಕ್ ಮಂತದು ಐಕ್ 2 ಚಮಚದಾದ ಎಡ್ಡೆ ಮುಂಚಿ 2 ಲವಂಗ ಒಂಜಿ ಚಿಟಿಕೆದಾದ ದಾಸೆನಿಲ ಪಾಡಿಯೆ ಇತ್ತೆ ಒಂಜಿ ಚಮಚದಾದ ಜೀರಿಗೆ ಒಂಜಿ ಚಿಟಿಕೆ ಮೆತ್ತೆ ಪಾರ್ದು ಫ್ರೈ ಮಂತೊನ್ಮೆ ಇತ್ತೆ ಅರ್ಧ ಕಪ್ಪದಾದ ಕೊತ್ತಂಬರಿ ಪಾಡೊಂದುಲ್ಲೆ ಯಾನು ಮುಲ್ಪ ಕೊತ್ತಂಬರಿನ ಲಾಸ್ಟ್ಗೆ ಪಾಡೊಂದುಲ್ಲೆ ತಾಯಿ ಪಂಡ ಅವು ತುಂಬೆ ಫ್ರೈ ಮಂತದಿತ್ತಿನ ಸೊ ಅವು ಮುಲ್ಪ ಚೂರು ಪೆಚ್ಚ ಆಂಡ ಯಾವು ಇಜನ ತುಂಬೆ ಪಾರ್ದು ಎಡ್ಡೆಡು ಫ್ರೈ ಮನ್ಪೊಡಾಪುಂಡು ನೆಕ್ ಒಂತೆ ಪುಳಿಲ ಪಾಡಿಯೆ ಅಂಚನೆ ಒಂಜಿ ಪುಂಡಿ ತಾರೈಲ ಪಾಡಿಯೆ ನೇನ್ ಮಾತ ಪಾರ್ದು ಸರಿಯಾದ ಫ್ರೈ ಮಂತಿ ಬೊಕ್ಕ ಪೊತ್ತು ದೀತಿನ ಮುಂಚಿನ ನೆಕ್ಕೆ ಆ್ಯಡ್ ಮಂತದಿಯೆ ಇತ್ತೆ ಫ್ರೈ ಮಂತದೀತಿನ ಪೂರ ಮಸಾಲೆಲ್ಲ ಮಿಕ್ಸಿ ಜಾರಿಗೆ ಪಾರ್ದು ಕಡೆ ಒನ್ವೆ ಸುರುಕು ಯಾನು ನೀರು ಪಾಡಂದೇನೆ ಚೂರು ಪೊರ್ತು ಕಡೆಪೆ ಐದು ಬೊಕ್ಕ ಚೂರು ನೀರು ಆ್ಯಡ್ ಮಂತದು ಬೊಕ್ಕ ನೈಸ್ ಆದ ಕಡೆ ಒಂದುಲ್ಲೆ
ಇತ್ತೆ ಕಡೆದೀತಿನ ಮಸಾಲೆನು ಬೀತಿದಿನ ಕೋರಿಗೆ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಂತದು ಕುಡೆ ಸರಿಯಾದ ಅರೆಪುನು ಕೊತ್ಯೋಡು. ಮೂಲು ಅರೆಪು ಚೂರು ಗಟ್ಟಿ ಇತ್ತಂಡು ಐಕಿ ಆನೊಂತೆ ನೀರ್ಲ ಪಾಡೊಂದುಲ್ಲೆ ಅಂಚನೆ ಕಲ್ಲುಪ್ಪುಲ ಪಾಡ್ದು ಕೊತ್ಯೋಂದುಲ್ಲೆ. ಅರೆಪು ಪೂರ ಸರಿಯಾದ ಕೊದಿತ್ತು ಪೊಕ್ಕ ನೆಕ್ಕಿತ್ತೆ ಒಗ್ಗರಣೆ ಪಾಡೋಡು. ಐಕಿ ಆನಿತ್ತ ಒಂಜಿ ಒಗ್ಗರಣೆದ ಪಾತ್ರದೆತ್ತೊಂದು ಐಕ ಒಂತೆ ತಾರಾಯ್ದ ಎಣ್ಣೆ ಪಾಡ್ದು ಒಂಜಿ ಅರ್ಧದಾತ ನೀರುಳ್ಳಿನ ಎಲಿಲ್ಯಗಾದ ಕಟ್ಟು ಮಂತು ತೀವೊಂದಿತ್ತೆ ಐನ್ಲ ಪಾಡ್ದು ಇಡ್ಡೆ ಫ್ರೈ ಮನ್ಪೊಡು. ನೀರುಳ್ಳಿ ಕೆಂಪಾವಡು ಆತ ಫ್ರೈ ಮನ್ಪೊಡು. ಐನು ಕಜಿಪುಗ ಪಾಡ್ದು ಅಪ್ಪಗನೆ ಮುಚ್ಚಳ ಮುಚ್ಚಿ ತೀವೋಡು. ಅಪ್ಪಗ ಕೋರಿದ ಕಜಿಪುದ ಪರಿಮಳ ಎಡ್ಡೆ ಬರ್ಪೊಡು. ಮೂಲಿತ್ತೆನ್ನ ಕೋರಿದ ಕಜಿಪುಲ ರೆಡಿ ಆಂಡ್ ವಡೆತ ಹಿಟ್ಟು ಕಲಸದಿದ್ದಲ ಮುಲ್ಪ 20 ನಿಮಿಷ ಆಂಡು. ಇತ್ತಾಯಿನ ಉಂಡೆ ಮನ್ಪೊಲಿಕ್ಕೆ ತುಂಬು ಒಂದ್ಸತಿ ಎಟ್ಟಿಡು ಮಿಕ್ಸ್ ಮಂತೊಲ್ಲೆ. ಐದು ಬುಕ್ಕ ನಮ್ಮ ಚಪಾತಿ ಮನ್ಪೆರೆಗೆ ಉಂಡೆ ಮನ್ಪೋತೆ ಫಸ್ಟ್ಗೆ ಅಂಚನೆ ಎಲ್ಲಿಯ ಉಂಡೆ ಮಂತದೀಲಿ. ನಿಖಿಲಳ ಪೂರಿ ಮನ್ಪುನ ಮನೆ ಇತ್ತನ ಐಟು ಸುಲಭ ಆಪುಂಡು ಒದ್ದೆರೆಗು. ಎನ್ನಡ ಮುಲ್ಪ ಪೂರಿ ಮನ್ಪುನ ಮನೆ ಇತ್ತಚಿ ಐಕಿ ಆನೊಂಜಿ ಪೊಲ್ದುದ ಕೊಂಟು ಪಾಡ್ದು ಐತ ಉಲೈ ಉಂಡೆ ದೀದು ಚಪಾತಿದ ಮನೆಟ್ಟು ಒತ್ತೊಂದುಲ್ಲೆ. ಉಂಡಿನ ಜಾಸ್ತಿ ಮಲ್ಲ ಮನ್ಪೆರೆ ಪೋರ್ಚಿ ಇತ್ತೆ ಅನ್ ತೋಜ ಒಂದೊಲ್ಲತೆ ಅವೇ ಸೈಜ್ಗೆ ಒತ್ತುಲಿ. ಅಪ್ಪಗ ನಿಕ್ಲಿಗೆ ಕಮ್ಮಿ ಎಣ್ಣೆ ಇಡ್ಲ ಕಾಯ್ಪೆರ ಹಾಕೊಂಡು ವಡೆನ ಕಾಯ್ಪೆರೆಗೆ ಮಾತ್ರ ನಿಕ್ಲಿ ತಾರೇದ ಎಣ್ಣೆನೇ ಯೂಸ್ ಮನ್ಪುಲಿ ಅವೇ ಎಟ್ಟೆ ಹಾಪುನಿ. ಇತ್ತೆ ಮುಲ್ಪ ಒಂಜಿ ಬಾಣಲೆಗೆ ಯಾನ ತಾರೇದ ಎಣ್ಣೆ ದಿತ್ತನೊಂದುಲ್ಲೆ ಐನು ಎಟ್ಟೆ ಕಾಯರೆ ಬೊಡೊಂದುಲ್ಲೆ. ಎಣ್ಣೆ ಸರಿಯಾದ ಕಾಯಂದ ಐಕ ಬೊಡೆ ಪಾಡೆರೆ ಪೋಡ್ಚಿ ಅಪ್ಪಗ ಅವು ಉಪ್ಪುಜಿ ಎಣ್ಣೆ ಕಾಯಂಡ ಇಜ್ಜ ಅಂದ ತೂಯರೆಗೆ ಒಂಜಿ ಎಲ್ಲಿಯ ಪೀಸ್ ಹಿಟ್ಟನ್ ಪಾಡ್ದು ತೂಲಿ ಅಪ್ಪಗ ಅವು ಮಿತ್ತು ಬತ್ತಣದಾಣ ಎಣ್ಣೆ ಕಾಯಂಡಂದ ಅರ್ಥ. ಇತ್ತೆ ವಡೆನ ಪಾಡ್ಲೆ ವಡೆ ಪಾಡಿ ಪೆಟ್ಟಿಗೆ ಐಕ ಒಂಚೂರು ಇಂಚನ್ ಯಾನ್ ವೀಡಿಯೋಡು ತೋಜ ಒಂದಿತ್ತಲೆಕ್ಕನೆ ಐತ ಮಿತ್ತು ಎಣ್ಣೆ ಪಾಡೊಂದುಪ್ಪಲಿ ಅಪ್ಪಗ ಅವು ಶೋಕಾದು ಉಪ್ಪುದು ಬರ್ಪುಂಡು. ಯಾನು ವೀಡಿಯೋಡು ತೋಜದ ಕೊರ್ಲೆಕ್ಕನೆ ಆತೇ ಕ್ವಾಂಟಿಟಿದ ಇಂಗ್ರೀಡಿಯೆಂಟ್ಸ್ಲ ಪಾಡ್ಯರಂಡ ವಡೆ ಖಂಡಿತವಾದ್ಲ ಇಂಚನೆ ಉಪ್ಪುದು ಬರ್ಪುಂಡು. ಹಾ ಅರಿತ ವಡೆ ಪನ್ನಗ ಎಂಕೊಂಜಿ ಕಥಲ ನೆನ್ಪಾಪುಂಡು. ತುಂಬು ಮಾತ ಪೊಸತ್ತು ಮದ್ಮೆ ಆಯ್ನಕಲ್ನ ತಮ್ಮನ ಪೂರ ಆದು ಆಣು ಮಾಮಿನ ಇಲ್ಲಡು ಪಂಡ ಪೊಡಿದಿನ ಇಲ್ಲಡೆ ಸುರೂತ ಸರ್ತಿ ಕುಲ್ಯರೆ ಬನ್ನಗ ಮಾಮಿ ಆಯ್ಗ ಅರಿತ ವಡೆ ಮಂತದು ವನಸು ಪಾಡ್ನ ಕ್ರಮ ಇತ್ತನ್ಗೆ ಇಂಚನೆ ಪಂಡೆ ನಿಖಿಲ್ಲ ಈ ಕ್ರಮನ ಏಪಾಂಡಲ ಮಂತದರ ಎಂಕ್ ತೆರಿಪಾಲೆ ಮುಲ್ಪ ಎನ್ನ ವಡೆ ಕಾಯ್ಪುನಲ ಆವೊಂದು ಬತ್ತಂಡು. ವಡೆಲ ರೆಡಿ ಉಂಡು ಕೋರಿದ ಕಜಿಪುಲ ರೆಡಿ ಉಂಡು ನನ ತಿನ್ಪುನ ಒಂಜಿ ಬಾಕಿ. ನಿಖಿಲ್ನ ಇಲ್ಲಲ್ ಒಂದ್ಸತಿ ಅರಿತ ವಡೆ ಕೋರಿದ ಕಜಿಪು ಮಂತದ ಟ್ರೈ ಮಂತು ತೂಲೆ ಎಂಚ ಆಪುಣದು ಎಂಕ್ ಕಮೆಂಟ್ ಸೆಕ್ಷನ್ಲ ತೆರಿಪಾಲೆ. ಅಂಚನೆ ನಿಖಿಲ್ನ ಫ್ಯಾಮಿಲಿ ದೊಟ್ಟುಗು ಫ್ರೆಂಡ್ಸ್ ನೊಟ್ಟುಗ್ಲ ಈ ರೆಸಿಪಿನ ಶೇರ್ ಮನ್ಪುಲೆ. ಎನ್ನ ಇನಿತ ಈ ಅಡಿಗೆ ನಿಕ್ಲೆ ಮಾತ ಇಷ್ಟ ಆತನದು ಎನ್ನುವೆ ನನೊಂಜಿ ಕುಡ್ಲದ ಎಡ್ಡೆ ಅಡಿಗೆ ದೊಟ್ಟುಗು ಯಾನ ನಿಕ್ಲೆಗ್ ಪಿರ ತಿಕ್ಕುವೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ.